ಸಾವು ಪ್ರತಿ ಶಾಲೆಗಳ ಬಡಿತ ಜಾಸ್ತಿ ಆಗಬೇಕು ಹೀಗೆ ಇರ್ತದೆ ಒಳ್ಳೆ ಇರ್ತದೆ ಸೊ ಅದಕ್ಕೆಲ್ಲ ಕೇಳಬೇಕು ಎಂಚಾണ് ದಸ್ಕತ್ ಥ್ಯಾಂಕ್ ಯು ಸೊ ಮಚ್ ಸೊ ಮಾತ್ರ ನಮ್ಮ ಟೀಮ್ನ ಪ್ರತಿಯೊಬ್ಬರಿಗೂ ದಯಮಂತ್ರನ್ನ ಕೈ ತಬ್ಬರು ನಮ್ಮ ಗೌತಮ್ ಬಂಗೇರು ಸೊ ಥ್ಯಾಂಕ್ ಯು ಗೌತಮ್ ಈ ಮೌಖಿಕ ಹಾರೈಕೆಗೆ ಥ್ಯಾಂಕ್ ಯು ಸೋ ಮಚ್ ನಿಮ್ಮ ಅಮೂಲ್ಯವಾದ ನಮ್ಮ ದಸ್ಕತ್ಗೋಸ್ಕರ ಮೀಸಲು ನಮ್ಮ ಫಿಲ್ಮ್ ದುಬೈದ ಸಿನಿ ಪ್ರೇಕ್ಷಕರಿಗೆ ತುಳುವರಿಗೆ ಕನ್ನಡಿಗರಿಗೆ ಭಾಷೆಯ Very nice. I think it has to go to national award. National award compete Malpodu. First of all, I had to congrats all the actors. Irela Duraj. I had Posad Adupare, Keller, but Keller for a drama. Fantastic acting. Ullal for acting. It is a wonderful show and it is a surprise package for us. So after a long time, on the offbeats, Tulu cinema, Tuina, comedy, away range it. We have come out from there. So Nana incha cinema Barodo, incha cinema Malpodu. ಒಲ್ಪಲ ತೋಜಿರಕ್ಕಿಂದು ಎಲ್ಲೇ ಬಜೆಟೆಡ್ ಬಾಲ್ತಿನ ಅವಡು ಅತ್ತು ಒಂಜಿ 10-20 ದಿನ ಮುಗಿತಿನ ಸಿನಿಮಾ ಬಿಲ್ಕುಲ್ ತೋಜಿ ಕ್ಲಾಸ್ ಸಿನಿಮಾ ಟಾಪ್ ಟು ಎಂಡ್ ಒಂಜಿ ಫಸ್ಟ್ ಫ್ರೇಮ್ ಹಿಡಿದು ಬತ್ತಿನ ಎಂಡ್ ಫ್ರೇಮ್ ಉಂಟಲ್ಲ ಸೂಪರ್ ಸೌಂಡ್ ಅವಡು ಕ್ವಾಲಿಟಿ ಅವಡು ಡಬ್ಬಿಂಗ್ ಎಂಚಿರಲ್ಲ ಬರಲಿ ಟೆಕ್ನಿಕಲಿ ಸೂಪರ್ ಸಿನಿಮಾ ಪ್ರತಿ ಫ್ರೇಮ್ ವರ್ಕ್ ಲ ಭಾರಿ ನೀಟ್ ಅದ ಪ್ರತಿ ಓರಿಯಲ್ ಆಕ್ಟಿಂಗ್ ಲ ಒಂದು ಕ್ಯಾರೆಕ್ಟರ್ ಭಾರಿ ಇನ್ವಾಲ್ವ್ ಆದ ಪ್ರತಿ ಭಾರಿ ಶೋಕ ಮೂವಿ ಮಸ್ತ್ ಆಯ್ತಂದ್ರೆ ಕಂಪೇರ್ ಟು ದಿ ರೆಸ್ಟ್ ಆಫ್ ದ ತುಳು ಇಂಡಸ್ಟ್ರಿ ಇಟ್ ವಾಸ್ ಅನ್ ಅಮೇಜಿಂಗ್ ಮೂವಿ ದ ವಿಡಿಯೋಗ್ರಫಿ cinematography everything was perfect on dot ದಸ್ಕತ್ ಒಂಜಿ ದುಬೈಡ್ ಬತ್ತದು ಒಂಜಿ ಗಟ್ಟಿದ ದಸ್ಕತ್ ಬಾಂಡ್ ಇನಿತ ಕ್ರೌಡ್ ತೂನಗ ಪಿದೆ ಅಂತೂ ನನ್ನ ಉಲಾಯ್ ಪೋಪನ ಕ್ರೌಡ್ ತೂನಗ ಐ ಥಿಂಕ್ ನೆಕ್ಸ್ಟ್ ವೀಕ್ ಒಂದು ಇಂಚಿನ ರನ್ ಆಪುಂಡು ದಾಲ ಒಂದೆಟ್ಟು ಒಳ್ಳೆ ರೀತಿಯ ವಲ್ಗರ್ ಆವಡ ಒಂದು ರಾ ಫಿಲ್ಮ್ ಭಾರಿ ಶೋಕ್ ಇಂಚಿನ ಫಿಲ್ಮ್ ನನ್ನ ದುಮ್ಮುಗಳ ಬತ್ತನ್ನ ಎಂಗದ ದುಬೈದ ತುಳುನಾಡು ಜನಕ್ಕೂ ಸಪೋರ್ಟ್ ಮಾಡ್ತೀನಿ ಯಾನ್ ಫಸ್ಟ್ ಟೈಮ್ ತುಳು ಮೂವಿ ಇಂಚಿನ ಒಂದು ಮೂವಿ ತೂಯಿನಿ ಮಸ್ತ್ ಇಟ್ಟೈತನ ವೆರಿ ನ್ಯಾಚುರಲ್ ಆಕ್ಟಿಂಗ್ ಪೂರಾ ಪರ್ಫೆಕ್ಟ್ ಇಂಚಿನೇ ಆಕ್ಚುಲಿ ತುಳು ಮೂವಿ ಮನ್ಪೋಡು ಇತ್ತು ಶೋಕದ ಮೂವಿ ಪಂಡ ಎಂಕಿತ್ತರ ಹಾರ್ಟ್ ಬೀಟ್ ಜೋರ ಒಂದು ಲೈಕ್ ಎಂಕ್ಲೆಲ್ಲ ಲಾಸ್ಟ್ ಬುಲ್ಪ ಇರಬೇಕು ಮಸ್ತ್ ಸಿ ಮಾತೆಲ್ಲ ತೂವೋಡೆ ಮೂವಿ ಒಂದು ಸಮಥಿಂಗ್ ಡಿಫ್ರೆಂಟ್ ತುಳು ಮೂವಿಡ್ ಆರ್ ಅನೀಶ್ ಪೂಜಾರಿ ವೇಣೂರು ಆರ್ನ ಟೀಮ್ ಭಾರಿ ಶೋಕದ ಕೆಲಸ ಮಾಡ್ದಂಡು ಒಂಜಿ ಹಾರ್ಟ್ ಮುಕ್ಕು ನಂಚಿನ ಒಂಜಿ ಮೂವಿ ಒಂದು ಮಾತೆಲ್ಲ ಬತ್ತು ಲೈಕ್ ಸುಳ್ಳತ್ತೊಂದು ರಿಯಲಿ ಹಾರ್ಟ್ ಇಟ್ಕೊಂಡಿಲ್ಲ ಫಸ್ಟ್ ಟೈಮ್ ಯಾನೇ ವಾಲಂಟಿಯರ್ ಆದ ನಿಕ್ ಬತ್ತು ಒಂಜಿ ರಿವ್ಯೂ ಕೊರೊಡು ಪಣ ಅಂಜನ ಎಂಗೊಂಜಿ ಕುಲೊಂದು ಪುನರ್ ಮೈಂಡ್ ಬಾಯ್ತೇನೆ ಎಂಕ್ ಓಕೆ ಎಂಕ್ ನಿಜವಾಗ್ಲ ಒಂಜಿ ಹೊಸತ್ ಟೀಮ್ ಪಾಂದ ಫಸ್ಟ್ ನವನಗ ಆತು ಒಂಜಿ ಎಕ್ಸ್ಪೀರಿಯನ್ಸ್ ಅದೇ ಅವು ಸಿನಿಮಾಟೋಗ್ರಫಿ ಅದು ಉಪ್ಪಾಡು ಅತಂದ ಕ್ಯಾರೆಕ್ಟರ್ ಫಸ್ಟ್ ಟೈಮ್ ಏನು ಒಂಜಿ ತುಳುಟ್ಟು ನಮ್ಮ ಸಾರಿ ಈ ಮೂವಿಡ್ ತುಳು ಮೂವಿಡ್ ಒಂಜಿ ಸೀದಾ ರೋಲ್ ವಿತ್ ನೆಗೆಟಿವ್ ಕ್ಯಾರೆಕ್ಟರ್ ಗುಣಪಾಲ್ ಅವು ಪಂಪ ಕ್ಯಾರೆಕ್ಟರ್ ಅವು ಎಂಚಾದನ್ ಬಂದಾಗ ಎಂಕ್ 3 Idiots ದ ಬೊಮ್ಮನ್ ನಿಂತು ಇಲ್ಲ ಕಾಣ ನನಗ ಆತ ಇನ್ವಾಲ್ವ್ಮೆಂಟ್ ಇಟ್ಟು ಕ್ಯಾರೆಕ್ಟರ್ ನ್ಯಾಚುರಲ್ ಆಕ್ಟಿಂಗ್ ಕೊಡ್ತಾರೆ ಪೂರಾ ಮಲ್ತಿಂದ ಏತ್ ಕ್ಯಾರೆಕ್ಟರ್ ಉಂಡು ಅಕ್ಲು ಐತ ಅಕ್ಲಂಗ್ಲ ಕ್ಯಾರೆಕ್ಟರ್ ಜಸ್ಟಿಸ್ ಕೊಡ್ತಾರೆ ಅಂಡ್ ಏನ್ ನಲ್ಲ ಪನ್ಪುಂದು ಏರಾಳ ತೂದಿಚ ಡೈಮಲ್ ತನಕ ಮಿಸ್ ಮಾಲ್ ಕೊಡ್ಸಿ ಈ ಮೂವಿ ತೂಲೆ ಎಂಕ ಆಪುಂಡೆ ಅನ್ನ ಕುಡೋದು ಆಫ್ ದ ಬೆಸ್ಟ್ ಮೂವೀಸ್ ಯಾಪಲ ನಮ್ಮ ಆಕ್ಚುಲಿ ಎಂಕ್ಲು ಫಿಲ್ಮ್ ತೂನಾಗಲ್ಲ ಉಂಟು ಎಂಕ್ ಪನ್ನೋದಿತ್ತ ವಿಭಿನ್ನ ಆದ ಬರೋಡು ಒಂಜಿ ಡಾಕ್ಯುಮೆಂಟ್ರಿ ಅದು ಹೀರೋನ ಲುಕ್ ಅಂದೇನೆ ನೆಟ್ ಆಕ್ಚುಲಿ ಹೀರೋಗು ಸಾರಿ ಪೂಲ ಸ್ಟಾರ್ ಡ್ರಮ್ ಅವು ಮಾತದಾಲ ಕೊರಂತೆ ಪೂರ ಈಕ್ವಲ್ ಬಂದು ಪ್ರತಿ ಓದಿಯನ ಕ್ಯಾರೆಕ್ಟರ್ ಚೂಸಿಂಗ್ ಅವಡು ಅಕ್ಕಲ ಕಾಸ್ಟ್ಯೂಮ್ ಅವಡು ಅಕ್ಕಲ ಒಂಜಿ ಆಕ್ಟಿಂಗ್ ನ್ಯಾಚುರಲ್ ಆಕ್ಟಿಂಗ್ ಅವಡು ಸೂಪರ್ ಅನೀಶ್ ಸರ್ ನನಾತೀರಿಂಚಿನ ಮೂವೀಸ್ ಕನೋಡು ಫುಲ್ ನ್ಯಾಚುರಲ್ ಲೈಟಿಂಗ್ಸ್ ಅವಡು ಐ ಮೀನ್ ದಟ್ ಎಫೆಕ್ಟ್ ಅದನ್ನ ಡಿಫ್ರೆಂಟ್ ವಿಲೇಜ್ ವೈಬ್ ಅಲ್ಲ ಸೊ ಐ ವಾಸ್ ಫೀಲಿಂಗ್ ಐ ವಾಸ್ ದೇರ್ ಇನ್ ಟು ದಟ್ ಐ ಮೀನ್ ಆ ಒಂಜಿ ನೇಚರ್ ಆ ಒಂಜಿ ನೆಟ್ ಉಲ ಇತ್ತಿಲ್ಲ ಕನೆಕ್ಟೆಡ್ ಸೊ ಇಟ್ ವಾಸ್ ರಿಯಲಿ ಗುಡ್ ಅಂಡ್ ಯಂಗ್ ಟ್ಯಾಲೆಂಟೆಡ್ ನಮ್ಮ ಅನೀಶ್ ಪೂಜಾರಿ ಮಸ್ತ್ ಎಡ್ಡೆ ಒಂದು ಬಂದಿದ್ದಾರೆ ಸೊ ಇಟ್ಸ್ ಅರೆಗೊಂಜಿ ಹ್ಯಾಟ್ಸ್ ಆಫ್ ಅನ್ ಬರಲಿ ಬಾರಿ ಎಡ್ಡೆ ಪಿಕ್ಚರ್ ಬಟ್ ತುಳು ಫಿಲ್ಮ್ ಮಸ್ತ್ ಬತ್ತುದುಪ್ಪು ಆಡ ಇಂದು ಒಂಜಿ ಆಕ್ಚುಲಿ ಒಂಜಿ ಲೆವೆಲ್ ಇಂಕ್ಲು ಆ ಲೆವೆಲ್ ರೀಚ್ ಆಯ ಪಂಟಿನ ಒಂಜಿ ಬೆಸ್ಟ್ ಪಿಕ್ಚರ್ ಬಂದ ಎಂಕ್ ಬಾರಿ ಖುಷಿ ಪಂಡ ಎಂಕ್ಲ ತುಳು ಎಲ್ಲಿಯ ಒಂಜಿ ಫಿಲ್ಮ್ ಇಂಡಸ್ಟ್ರಿ ಆಂಡಲ ಕ್ವಾಲಿಟಿ ವೈಸ್ ಇದು ಎಂಕ್ಲು ತೂನಾಗ ಒಂದು ಮಲ್ಲ ಮಸ್ತ್ ಎಕ್ಸ್ಪೀರಿಯನ್ಸ್ಡ್ ಡೈರೆಕ್ಟರ್ ಆಕ್ಟರ್ಸ್ ನಕ್ಲು
ಅತ್ತಾಂಡಲ ಅವೇ ಫೀಲ್ ಬರೋಂದಿತ್ತು ಪಂಡ ಜಸ್ಟ್ ಮಲಯಾಳಂ ಪಿಕ್ಚರ್ ಲೆಕ್ಕ ಆರ್ಟಿಸ್ಟಿಕ್ ವೆಯ್ಟ್ ನನ್ನ ಇಂಚನೆ ತುಳು ಇಂಡಸ್ಟ್ರಿ ನನಾಲ ಎಡ್ಡೆ ಬರಾಡು ಎಡ್ಡೆ ಮೆಸೇಜ್ ಬರಾಡು ತುಳುನಾಡುಡ್ಲ ಇಂಚಿನ ಮೂವಿ ದೆಪ್ಪೋಲಿ ಪಂಡದ ಒಂದು ಒಂಜಿ ಪ್ರೂಫ್ ಮಾಡ್ತಿದ್ದಾರೆ ಅನೀಶ್ ಪೂಜಾರ್ಲು ಬೊಕ್ಕ ದಾದ ಪಂಡ ನಮ್ಮ ಕಾಂತಾರ ಮೂವಿ ಇಂಚ ಕನ್ನಡ ಬರ್ತಂಡ ಅಂಚನೆ ದಸ್ಕತ್ ಬೊಕ್ಕ ಮಾತೆರ್ಲ ನ್ಯಾಚುರಲ್ ಆಕ್ಟಿಂಗ್ ಆತನ ಏನೊಂದು ಆರ್ಟಿಸ್ಟ್ ಆದ್ ಪನ್ನೊಂದುಲ್ಲೆ ನಮ್ಮ ನನಲ ತುಳುನಾಡು ಇಂಚಿನ ಮಸ್ತ್ ಪಿಕ್ಚರ್ ಬರೋಡು ಬೆಸ್ಟ್ ಆಫ್ ಲಕ್ ತುಳು ಇಂಡಸ್ಟ್ರಿದ ಫಿಲ್ಮ್ ಹೊಸ ಅಧ್ಯಯನ ಪನೊಲಿ ಪಿಕ್ಚರ್ ಮೂವಿದ ತಾಯ್ಪಂಡ ಆದ್ದು ಪೊರ್ಲು ಮಲ್ತದೇರಿ ಇಡೀ ಮೂವಿ ಉಂಡದ ಎಂಕ್ ಒಂಜಿ ಚೂರು ಅಂಚೆ ಲಕ್ಕರ ಮನಸ್ಸು ಬತ್ತಿಜಿ ಒಂಜಿ ಬ್ಯಾಕ್ ಗ್ರೌಂಡ್ ಸೀನ್ಸ್ ನ್ಯಾಚುರಲ್ ದಯಪಂಡ ಇತ್ತದ ಜೋಕಲಿಗೆ ಒಂದು ಅನುಭವ ಆದಿಪ್ಪ ಎನ್ನ ಸ್ಕೂಲ್ ಟೈಮ್ ಬಿಡು ಆ ಶಿವರಾತ್ರಿದ ಒಂದು ಸೀನ್ ಆರ್ಟಿಕಲ್ ಒಂಜಿ ಸೀನ್ ಆ ತೋಡು ಎಂಗ್ಲ ಗೊಬ್ಬರ ಸೀನ್ ಎಂಗ್ಲನ್ ಪಿರ ಒಂಜಿ 20 ವರ್ಷ ದುಂಬುಲೆತ ಮೂಡ ಆ ಸೀನ್ಸ್ ಪೂರ ಒರಿ ಮಾತೋರಿ ಏನಲ್ಲ ಆಕ್ಟಿಂಗ್ ಸೂಪರ್ ಮಲ್ತದೇರಿ 100% ಒಂದು ಪಿಕ್ಚರ್ ಉಂಡದ ವರ್ಲ್ಡ್ ರೆಕಾರ್ಡ್ ಬರೀ ಪಂಡ ನಮ್ಮ ತುಳು ಇಂಡಸ್ಟ್ರಿ ಒಂಜಿ ರೆಕಾರ್ಡ್ ಬರೀ ನಚ್ಚಿನ ಪಿಕ್ಚರ್ ಶೋಕಾತನ್ ದಾದ ಇಷ್ಟ ಅಂಡ್ ಆಕ್ಟಿಂಗ್ ಫಿಲ್ಮ್ ಸೂಪರ್ ಎಂಕಲ್ನ ಊರ್ದ ಯಾನ್ ಆಕ್ಚುಲಿ ಬೆದ್ರದಾಯನೆ ಎಂಕಲ್ನ ಊರ್ದ ಕಲಾವಿದರು ಪೂರ ಸೇರ್ದು ಮಲ್ದನ ನಾರಾವಿ ವೇಣೂರು ಪೂರ ಎಡ್ಡಾಯ್ತು ಸೂಪರ್ ಮೂವಿ ತುಳುಟ್ಟು ಒಂಜಿ ಸ್ಟೋರಿ ಬತ್ತನ ಮೂವಿ ಬಂಡ ಅಂದ್ವಿ ಬಾರಿ ಸೂಪರ್ ಆದ ಸೂಪರ್ ಇತ್ತಾನೆ ಸೂಪರ್ ಆದ ಸ್ಕ್ರೀನ್ ಪ್ಲೇ ಪೂರ ಭಾಷೆ ಸೋಕಾದ್ರ ಬಾರಿ ಬರ್ಲ ಅಶೋಕದ ಮೂವಿ ಸೂಪರ್ ಬರ್ಲಾಕತ್ತಂಡ ಸೂಪರ್ ಆಯ್ತು ಮೂವಿ ನಮ್ದು ಓಲ್ಡ್ ಚಿಕ್ಕದಿರುವಾಗದ್ದು ಮೆಮೊರಿ ಎಲ್ಲ ರಿಮೆಂಬರ್ ಆಯ್ತು ಹೊರಗೆ ಬಂತು ಲೈಕ್ ಆಯ್ತು ಪಿಕ್ಚರ್ 2-3 ಸಲ ತುಪ್ಪಿನಂಚಿತ ಪಿಕ್ಚರ್ ಫ್ಯಾಮಿಲಿ ತುಪ್ಪಿನಂಚಿ ಪಿಕ್ಚರ್ ನಮ್ಮ ಊರ್ದ ಪೂರ ತುಳು ಕಲಿತ ಬಗ್ಗೆ ಪೂರ ಆಯ್ತು ಬೈದಿಂಡೆ ಆರ್ಟಿಸ್ಟ್ ಒಂದು ದಿನ ರಕನೆ ಆಂಡೆ ಊರಿನ ಹಳೆ ಸಂಸ್ಕೃತಿಯನ್ನು ಒಮ್ಮೆ ಕೂಡ ಮರುಕಳಿಸಿದ್ದಾರೆ ಜನರಿಗೆ ಈ ಮರುಭೂಮಿಯಲ್ಲಿ ಈಗಿನ ಮಕ್ಕಳಿಗೆ ನೋಡುವಂಥದ್ದು ಫಿಲ್ಮ್ ಆಗಿರ್ಬೋದು ಬಾರಿ ಲೈಕ್ ಆತನ ಮೂವಿ ಎಡ್ಡೆ ಒಂದು ನಮ್ಮ ಎಲ್ಲೆಪ್ಪನ ಮತ ಇಂಚ ಊರ್ಡ್ ಒಂದಿತ್ತು ಆ ಲೆಕ್ಕಡು ಓಕೆ ಇನ್ನೊಂದು 17 ವರ್ಷದ ಈ ಇಂಗಿಟ್ ಬಾರಿ ಖುಷಿ ಆಗ್ತದೆ ಈ ಪಿಕ್ಚರ್ ಬಾರಿ ನಮ್ಮ ಏಪಲ ಬರುನುಪ್ಪ ಒಂಜಿ ನಿಮಿಷ ಉಂಡತೆ ನಮ್ಮ ಅಂಚಿ ಇಂಚಿ ತೂತಿಜ ಇಟ್ಸ್ ಆಲ್ರೆಡಿ ಐ ಮೀನ್ ಇಟ್ಸ್ ಕನೆಕ್ಟೆಡ್ ಬ್ಯಾಕ್ ಟು ಬ್ಯಾಕ್ ಇಟ್ ಈಸ್ ಕನೆಕ್ಟೆಡ್ ನಾಟ್ ಈವನ್ ಫಾರ್ ಅ ಸೆಕೆಂಡ್ ಯು ಫೀಲ್ bored you love the movie everything was perfect nothing was stretched cut to cut it was perfect it felt real ಟೋಟೇಜ್ ಮನ್ಪಿನೇಟ್ ಒಂಜಿ ಕಣ್ಣು ಮುಚ್ಚಾರ ಟೈಮ್ ಮುಚ್ಚಂಗ್ಲೆ ನಾನು ಗುಲ್ಲದೇ ತಗೋದು ತುಂಬಾ ಚೆನ್ನಾಗಿದೆ ಯಾಕಂದ್ರೆ ಒಳ್ಳೆ ಸ್ಟೋರಿ ಇಲ್ಲ 2 ಗಂಟೆ ಅವತ್ತೇ ಗೊತ್ತಾಗ್ಲಿಲ್ಲ ಅಂದ್ರೆ ತುಂಬಾ ಒಳ್ಳೆ ಚೆನ್ನಾಗಿ ಮೂಡಿ ಬಂದಿದೆ ಇದೇ ರೀತಿಯಲ್ಲಿ ನಮ್ಮ ಕರಾವಳಿಯ ಒಂದು ಹುಲಿವೇಷದ ಇದು ಆಗ್ಲಿ ಒಳ್ಳೆ ಒಂದು ಫಿಲ್ಮ್ ಅಲ್ಲಿ ತೋರಿಸಿದ್ದಾರೆ ಸೆಟಪ್ ಎಲ್ಲ ನೋಡುವಾಗ ನನ್ಗೆ ಅಂದ್ರೆ ಊರಿಂದ ನೆನಪಾಯ್ತು ನಾವು ಸಣ್ಣದಿರುವಾಗ ಊರಿಗೆ ಹೋಗುವಾಗಲ್ಲ ಅದು ಸೇಮ್ ಸೆಟಪ್ ಎಲ್ಲ ಅದು ಭಾರಿ ಖುಷಿ ಆಯ್ತು ನೋಡಿ ಡೈರೆಕ್ಷನ್ ಆಕ್ಟಿಂಗ್ ಸೂಪರ್ ಊರ್ದ ಪೂರ ಫೀಲಿಂಗ್ ಬಾರಿ ಶೋಕ ಆತಂದ್ರೆ ಒಂಜಿ ಕಂಟ್ರಿ ಸೈಡ್ ಒಂಜಿ ಎಂಚ ಉಪ್ಪುಂಡು ಬಂಡದು ನ್ಯಾಚುರಲ್ ಆದ್ ಬೈದಂದ್ರೆ ಎಸ್ಪೆಷಲಿ ನೇಚರ್ ಹೈಟ್ ಜನಕ್ಕೂ ಎಂಚ ರೀತಿ ಎಸ್ಪೆಷಲಿ ಯಂಗರ್ ಜನರೇಷನ್ಗೆ ಇಟ್ಸ್ ಅ ಗುಡ್ ಲೆಸನ್ ಮಸ್ತ್ ದಿನದ ಬೊಕ್ಕ ಒಂಜಿ ಫ್ಯಾಮಿಲಿ ಒಟ್ಟಿಗೆ ತೂಪಿನಂಚಿನ ಒಂಜಿ ಎಡ್ಡೆ ರಿಯಲಿ ವರ್ತ್ ಇಷ್ಟ ಮಲ್ಲ ಮಸ್ತ್ ಇಷ್ಟ ಉಂಟು ಮಾತಾಡೋಗಿಲ್ಲ ಅಂತ ಟೀಮಿಗೆ ಅಭಿನಂದನೆ ತರ ಮೂವಿ ಇನ್ನು ನೋಡ್ಬೇಕು ಹೇಳಿ ಆಸೆ ಬರ್ತಾ ಇರ್ಲಿ ಮತ್ತೆ ಆಲ್ ದಿ ಬೆಸ್ಟ್ ಅವರಿಗೆ ಕೂಡ ಕಂಗ್ರಾಚುಲೇಷನ್ಸ್ ಥ್ಯಾಂಕ್ ಯು ಸೂಪರ್ ಮೂವಿ ಊರಿಗೆ ಹೋದ್ ಬತ್ತೇನೋ ಒಂಜಿ ಫೀಲ್ ಬತ್ತಂಡು ಬಟ್ ಆಲ್ ದ ಬೆಸ್ಟ್ ದಸ್ಕತ್ ಟೀಮ್ಗೆ ಆಯ್ತಾ ಪ್ರೆಸೆಂಟೇಷನ್ ವಿಡಿಯೋಗ್ರಾಫಿ ಕ್ಲಾಸ್ ಇತ್ತು ಭಾರಿ ಶೋಕ It was very nice. We enjoyed. The ಭಾಷೆ ಅರ್ಥ ಆಗದಿದ್ರು ಅರ್ಥ ಮಾಡ್ಕೊಂಡು ನೈಸ್. Please keep up the work. Thank you. ಒಳ್ಳೆ ಇತ್ತು ಅಂಡ್ ಮುಂದೆ ಇಂಥ ಒಳ್ಳೆ ಚಿತ್ರಗಳು ತರಲಿ ಅವರು ಮತ್ತೆ ಕನ್ನಡ ಭಾಷೆಯಲ್ಲೂ ಅದನ್ನ ಟ್ರಾನ್ಸ್ಲೇಟ್ ಮಾಡಿ ಅಥವಾ ಅನುವಾದ ಮಾಡಿ ಕೊಟ್ಟರೆ ಒಳ್ಳೇದು 2 ಗಂಟೆ ಟೈಮ್ ಎಂಚ ಪೋತನಂದೇ ಗೊತ್ತಾಗ್ತಿಜಿ ಅಂಚ ಅದು ನನಾದ್ಲ ಅವತ್ತದ ಬೇತ ಲ್ಯಾಂಗ್ವೇಜ್ ಇಟ್ಟು ಬರೋದು ಪಣ್ಣ ಮಸ್ತ್ ಜನಕ್ಕೆ ಅಂಡರ್ಸ್ಟ್ಯಾಂಡಿಂಗ್ ಹಾಕೊಂಡು ದಾದ ಒಂದು ರಿಯಾಲಿಟಿ ಎಂಚಿನ ಉಂಟು ಪಣ್ಣ ಐನಾತ್ ಬೇಗ ಬರಡು ಊರೆಲ್ಲ ತೂಸು ಎಡ್ಡೆ ಖುಷಿ ಪಡ್ತು ನಂಚಿನ ಫಿಲ್ಮ್ ಮುಂದೆ ಪನ್ನೋಲಿ ಅವತ್ತಂದ ಎಂಕ್ಲೆಗೆ ದುಂಬ ಎಂಕ್ಲ ಏಲಿಯಪ್ಪನ ಟೈಮ್ ಆ ಪುರುಷರ ಕಟ್ಟನ ಪೋಂದಿತ್ತ ಅವು ಇತ್ತದ ಜನಕ್ಲೆಗೆ ದಾದ ಆವಂದನಂದೇ ಗೊತ್ತಿಚ್ಚಿ ಅವಿತ್ತ ಇಜ್ಜಿ ಆಲ್ಮೋಸ್ಟ್ ತಾತ ಶೋಕ ಆದ ತೆಸ್ಪದೇರು ನನ್ನದ ಜನತೆಗಳ ಪುರುಷರ ಕಟ್ಟನ ದಾದ ವಿಷಯ ಅವೇನು ಎಡ್ಡೆ ಮಂದೆ ಪೂರೆಲ್ಲ ಆಯ್ತು ಕ್ಯಾರೆಕ್ಟರ್ ಏನೆಲ್ಲ ಪಾತ್ರ ರೇಜಿ ಒಂಜಿ ಎಲ್ಲೆಲ್ಲಿ ವಸ್ತು ಇಲ್ಲ ಅದಕ್ಕೂ ಆತನ ಆಯ್ತು ಒಂಜಿ ಫೋಟೋ ಇಮೇಜ್ ಒಂಜಿ ವಿಡಿಯೋ ಬರೋದು ಎಲ್ಲೆಲ್ಲಿ ಒಂಜಿ ಪಾಂತೆ ಪೋಪನಲ್ಲ ಆತ ಕ್ಲಿಯರ್ ಆದ ತೆಸ್ಪಾದಿನ ಚಿನ್ನ ಮೂವಿ ಇಂಚಿನ ಬೈಜಿ ತೊಳುಟು ಎಂತೆ ಇಂಚಿನಲ್ಲ ಪನ್ನಾಡಿ ಏರ್ ಇಂಚಿನ ಅವು ನನ್ನ ಹಿಟ್ ಆವಡು ಸಕ್ಸಸ್ ಆವಡು ಕ್ಯಾಮ್ರಾ ವರ್ಕ್ಸ್ ಲೈಟಿಂಗ್ ಈಗ ಕ್ಯಾಮ್ರಾಮನ್ ಆತು ಎಕ್ಸ್ಪೀರಿಯನ್ಸ್ ಮಾಡತ್ತುಲ್ಲೇನೆ ಇಟ್ ಹ್ಯಾಸ್ ಕಮ್ ವೆರಿ ನೈಸ್ ನ್ಯಾಚುರಲ್ ಆತುಂಡು ದಾದ ಓವರ್ ಆದದಲ್ಲಿ ಗ್ಲಾಮರಸ್ ದಾಲ್ ಅಂತಿದ್ದಾರೆ ಸ್ಟೋರಿ ವಾಸ್ ಅಲ್ಟ್ರಾ ಸಿಂಪಲ್
very good story. It was really nice. Through to inchina movie batan panaga really it's very nice. Goosebumps battane kelavu scenes mata avanji akalna Keshava Shekhar akalna mata acting mata awesome mast edettunde. Villain party narna mast show top acting atundarna even jokal avadu atakana group avadu like mast ontara natural iತ್ತು movie. ಒಂದು ಸೋಷಿಯಲ್ ಕಾಸ್ ಒಂದು ವಿಲೇಜ್ ದ ನಮ್ಮ ಊರದ ಆರ್ಟಿಕಲ್ ಅಂಜದ ನೆಗೆಟಿವ್ ಕ್ಯಾರೆಕ್ಟರ್ ಸೂಪರ್ ಬೊಕ ಮಾತೆ ಪ್ರತಿ ಒನೆ ಲೋರಿ ದೆತ್ತದ ಪನ್ನೊಡಂಜಿ ಈಚ್ ಒನ್ they contributed 100%. This movie is really good, heart touching, normal comedy there is comedy, there is seriousness, really good movie, all the best. ಮುಖ್ಯವಾದ ಈ ಫಿಲ್ಮ್ ಒಂಜಿ ಎರಡು ವಿಷಯಗಳನ್ನು ಬ್ರೇಕ್ ಮಾಡ್ಕೊಂಡು ದಾದ ಪಂಡ ಒಂಜಿ ತುಳು ಫಿಲ್ಮ್ ಒಂಜಿ ಕಾಮಿಡಿ ಮಾತ್ರ ನಡಪುನು ಬಿಸ್ನೆಸ್ ಕಾಮಿಡಿ ಮೂವಿಡ್ದು ಮಾತ್ರ ಆಪುನು ಕಾಮಿಡಿ ಆಕ್ಟರ್ನ ಕ್ಲೇರ್ದು ಮಾತ್ರ ಆಪುನು ಪನ್ಪುನು ಒಂಜಿ ಮಲ್ಲ ಸುಳ್ಳುನು ಒಂದು ಬ್ರೇಕ್ ಮಾಡ್ಕೊಂಡು ಇದು ಒಟ್ಟಿಗೆ ಮುಕುಲ್ಲು ಮನ್ಪುನಂಚಿನ ಅಬತ್ತರ ಅದೊಂಬರಾಟ ದಿಪ್ಪು ಅಥವಾ ಟ್ರಾಸಿ ಮರಳು ಕಟ್ಟುನೇನೆ ಒಂಜಿ ಕಾಮಿಡಿ ಪಣದಿತ್ತ ತೊಜಿಪ ಒಂದಿತ್ತೀರ ಆ ಒಂಜಿ ಮಲ್ಲ ಸ್ಟೀರಿಯೋ ಟೈಪನ್ನ ಈ ಫಿಲ್ಮ್ ಬ್ರೇಕ್ ಮಾಡ್ಕೊಂಡು ಕಾಮಿಡಿನ ಕತೆತ ಒಟ್ಟಿಗೆ ಇಂಟಿಗ್ರೇಟ್ ಆದ್ಪಂಡ ಕತೆತ ಒಟ್ಟಿಗೆ ಒಂಜಿ ಆರ್ಗ್ಯಾನಿಕ್ ಕಾಮಿಡಿ ಬತ್ತಂಡ ಒಂಜಿ ನ್ಯಾಚುರಲ್ ಅದು ಬತ್ತಂಡ ವೆಂಚ ತೋಜಿನ ಪನ್ಪುನಂಚಿನ ಒಂಜಿ ನಿದರ್ಶನ ಈ ಫಿಲ್ಮ್ ಅಡಿಪಿನ ಒಂಜಿ ಕಾಮಿಡಿ ಸೀನ್ಲು ಕೊರ್ಪುಂಡು ಬೊಕ್ಕ ಒಂಜಿ ನಮ್ಮ ಊರದ ತುಳುನಾಡದ ಒಂಜಿ ಬದುಕಾದಿಪ್ಪ ಒಂಜಿ ಊರದ ಜೀವನ ಆದಿಪ್ಪು ಆ ಒಂಜಿ ಕಂಡ ಗುಡ್ಡೆ ಪಡ್ಪುದ ಆ ಒಂಜಿ ಫೀಲ್ ಆದಿಪ್ಪು ಒಂಜಿ 10-15 ವರ್ಷ 20 ವರ್ಷ ದುಂಬುದ ಒಂಜಿ ತುಳುನಾಡದ ಫೀಲ್ ಚಿನ್ನ ಕುಲಮದ ತೂತಿನಾನೆ ಆ ಒಂಜಿ ಫೀಲ್ ಒಂಜಿ ಇಮ್ಮರ್ಸಿವ್ ಆದ ಈ ಫಿಲ್ಮ್ ಕೊರ್ಪುಂಡು ಇವಾಗ ಇಲ್ಲಿ ಪೋನಾಗ ಡೌಟ್ ಇತ್ತು ಅಂದುಲ್ಲ ಕೂಡ ಒಂಜಿ ಹತ್ತರಲ್ಲಿ ಹನ್ನೊಂದು ಆಪುಣ ಬಡದು ಈಚೆ ಕಂಪ್ಲೀಟ್ಲಿ ಡಿಫ್ರೆಂಟ್ ಉಂಡು ಆ ಒಂಜಿ ಕತೆ ಆದಿಪ್ಪು ಆಯ್ತು ಮಂತಿನ ಪ್ರತಿಯೊಬ್ಬರನ್ನ ಆಕ್ಟಿಂಗ್ ವಾ ಆಕ್ಟರ್ನ ಇರಲ್ಲ ರಿಯಲ್ ನೇಮ್ ದಾದ ಪಂಡ ತೆರಿಯನ ಪೋಪುಜರ್ ದಪಂಡ ಆ ಒಂಜಿ ಕ್ಯಾರೆಕ್ಟರ್ ಇಂಜಿನ ಮಂದಿರ ಅಂಚಿನ ಕ್ಯಾರೆಕ್ಟರ್ ರಿಯಲ್ ಅದು ಒಂಜಿ ಆ ಊರುಡು ಕೇಪುಲ ಪಲ್ಕೆ ಮಾಡ್ಕೊಂಡು ಊರುಂಡು ಆ ಊರದಲ್ಲ ಇಂಚಿನ ಜನಕುಲ್ಲ ಅವನಿಗೆ ಗ್ರಾಮ ಪಂಚಾಯತ್ ಆಫೀಸ್ ಉಂಡು ಅವನಿಗೆ ಹೋಟೆಲ್ ಉಂಡು ಅವನಿಗೆ ಭಜನಾ ಮಂದಿರ ಉಂಡು ಅಲ್ಲಿ ಪುನಂಚಿನ ಅವನು ಎಲ್ಲೆಲ್ಲಿ ಇಲ್ಲುಂಡು ಆ ಕಂಡು ಉಂಡು ಆ ತೋಡುಂಡು ಆ ಸಂಕೊಂಡು ಅಂಚಿನ ಒಂಜಿ ಫೀಲ್ ಕೊರ್ಪುಂಡು ಅಂಚಿನ ಒಂಜಿ ಇಮ್ಮರ್ಸಿವ್ ಫೀಲ್ ಒಂದು ಪಿಕ್ಚರ್ದ ಮುಖಾಂತರ ಕೊಡ್ತೇವೆ ಅವು ಮಸ್ತ್ ಖುಷಿ ಅಂಡ ಕೆಲವು ಫಿಲ್ಮ್ ಆ ಕುಡ್ಲದ ಉಲಾಯ್ದ ಅರ್ಥ ಒಂಜಿ ಇಲ್ಲು ಕೈತಲ್ ಬಿತ್ತಲು ಅಕುಲು ಮುಕುಲು 4 ಜನ 70 ಜನ ಇಪ್ಪುನಿ ಆ ಒಂಜಿ ಟೈಪ್ದ ಫಿಲ್ಮ್ ಬರೋದ್ರು ಬಟ್ ನೆಟ್ ಇಜ್ಜು ಒಂಜಿ ರಿಯಲ್ ಲೈಫ್ ರಿಯಲ್ ಊರು ಒಂಜಿ ಎಂಚೆಪ್ಪುಂಡು ಆ ಫೀಲ್ ಅಂಚಿನ ತೋಜುನ ಪ್ರತಿ ಊರಿಗಲ ದುಬೈ 15-20 ವರ್ಷದಿಂಚ ಊರು ಬಿಡ್ದು ಬತ್ತಿನಾಗಲ ಪ್ರತಿ ಊರಿಗಲ ಅಸಲ ಈ ಊರದ ಒಂಜಿ ಇಲ್ಲನ್ನು ತುಯಿಲಾಗ ಊರದ ಒಂಜಿ ಗುಡ್ಡೆಯನ್ನು ತುಯಿಲಾಗ ಆ ಒಂಜಿ ಫೀಲ್ ಆಡದು ಯಾಕಂದ್ರೆ ನಾನು ಪ್ರತಿ ಊರಿಗೆ ಪಿಕ್ಚರ್ ತೂನಾಗ ಮಾತಿರ್ನ ಒಂಜಿ ರಿಯಾಕ್ಷನ್ ತಗೊಂಡೆ ಪ್ರತಿ ಊರಿಗೆ ಫೀಲ್ ಮಾತೊಂದು ಪಿಕ್ಚರ್ ಮುಗಿಯರನ್ನ ಮಾತಿರಲ್ಲ ಲಕ್ಕದೊಂದು ತಾಟಿ ಬಿಟ್ರೆ ರೈತೊಂದು ಮಸ್ತ್ ಖುಷಿ ಆಡು 100% ಎನ್ನ ಮಲಯಾಳಿ ಫ್ರೆಂಡ್ಸ್ ನಗಲಾದಿಪ್ಪು ಎನ್ನ ತಮಿಳ್ ಫ್ರೆಂಡ್ಸ್ ಆದಿಪ್ಪು ನಾರ್ತ್ ಇಂಡಿಯನ್ಸ್ ಆದಿಪ್ಪು ಏನು ಗರ್ವಡ್ ಪನ್ನೋಲ್ಲ ಇಂಚಿನ ಪಿಕ್ಚರ್ ಬೈದ್ರೆ ತೂಲೆ ಎಂಕಲ್ನ ಕ್ವಾಲಿಟಿ ಫಿಲ್ಮ್ ಬರೋಣ ಎಂಕಲ್ ಯಾಪದ್ರಲ್ಲ ಪುಗರೊಂದಿಪ್ಪು ಎಂಕಲ್ನ ಊರದ ಫುಡ್ ಎಡ್ಡೆ ಎಂಕಲ್ ಊರದ ಎಜುಕೇಷನ್ ಎಡ್ಡೆ ಉಂಡು ಮಸ್ತ್ ಬ್ರಿಲಿಯಂಟ್ ಜನಗಳು ಇಲ್ಲ ಮಸ್ತ್ ಎಡ್ಡೆ ಜನಗಳು ದೇವಸ್ಥಾನಗಳು ವರ್ಲ್ಡ್ ಕ್ಲಾಸ್ ಇಲ್ಲ ಅಂಡ್ ಫಿಲ್ಮ್ ಪನ್ನ ಇತ್ತು ಮಾತ ಟ್ಯಾಲೆಂಟ್ ಹಿಡಿಪುನ ಜನಕ್ಕೂ ಎಡ್ಡೆ ಪಿಕ್ಚರ್ ತೆಪ್ಪೇರ ಆಪುಜಿ ಡೈರೆಕ್ಟ್ ಒಂಜಿ ಲ್ಯಾಂಗ್ವೇಜ್ ಬೇರೆ ಬ್ರೇಕ್ ಮಾಡ್ಕೊಂಡು ಫಿಲ್ಮ್ ತೆಪ್ಪೇರ ಆಪುಜಿ ಐಕೆ ಒಂಜಿ ಉತ್ತರವಾದ ದಸ್ಕತ್ ಪಿಕ್ಚರ್ ಬೈದನು ಲೈಕ್ ಅಂಡ್ ತುಳುತ ಫೋಕ್ ಸಾಂಗ್ ಬೊಕ್ಕ ಎಂಕಲ್ನ ಜೋಕ್ಲಟಿಗೆ ಪೂರ ನೆನಪಾಂಡ್ ಅಂಚ ಒಂಜಿ ರಿಮೆಂಬರೆನ್ಸ್ ಪೂರ ಬತ್ತನೆ ಎಂಕ್ ತುಂಬುದ ಸೊ ಬಾರಿ ಪೊರ್ಲಾತ್ ಮೂವಿ ಡೈರೆಕ್ಟರ್ನ ಕ್ರಿಯೇಟಿವ್ ಥಿಂಕಿಂಗ್ ಪಂಡ ಕಾಮಿಡಿ ಇಜ್ಜಂದೆ ಆತ್ ಪೊರ್ಲುಡು ಸ್ಟೋರಿ ತೋಜ್ಪಾದಿನ ಮಸ್ತ್ ಲೈಕ್ ಅಂಡ್ ಫಸ್ಟ್ ಆಫ್ ಆಲ್ ತುಳು ಇಂಡಸ್ಟ್ರಿದು ಒಂದು ಪೊರ್ಲುದ ಸಿನಿಮಾ 25 ವರ್ಷದ ಬೊಕ್ಕ ಬೆಸ್ಟ್ ಫಿಲ್ಮ್ ಕೊರ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಪಕ್ಕದ ಆಪುಜಿ ಮಸ್ತ್ ಎಮೋಷನ್ ಆಯ ಪ್ರತಿ ಒಂಜಿ ಸೀನ್ ಟು ಸೀನ್ ಓಲ್ಲ ಒಂಜಿ ಲ್ಯಾಗ್ ಆವಂದೆ ಅತ್ತಲ್ಲ ಪ್ರತಿಯೊಂಜಿ ಬರ್ಪಿನ ಎಲ್ಲಿಲ್ಲ ಕ್ಯಾರೆಕ್ಟರ್ಲ ಓಲ್ಲ ಒಂಜಿ ಓವರ್ ಆಕ್ಟ್ ಆವಂದೆ ಆ ಮ್ಯೂಸಿಕ್ ಆವಡು ಇಡೀ ನಮ್ಮ ಒಂಜಿ ಅವೇ ಹಳ್ಳಿಗೆ ಹೋಗ್ಬೋದು ಅಂಚನೆ ಆ ಕ್ಯಾಮರಾ ವರ್ಕ್ ಕನ್ನಡ ಬಂತೇವೆ ಕಮ್ಮಿ ಬಜೆಟ್ ಅಂತ ನಮಕ್ ಪೊರ್ಲುದ ಬೇರೆ ಗೊತ್ತಿತ್ತಂಡ ಏತು ಒಂಚೂರು ಕಾಸು ಇಲ್ಲ ನಮ್ಮ ಟೆಕ್ನಿಕಲ್ ನಮ್ಮ ಯೂಸ್ ಮಾಡ್ತದ್ದು ಏತು ಶೋಕುಡು ಪಿಕ್ಚರ್ ತೆಪ್ಪಲಿ ಬಣದು ತೊಲಪಾದ ಕೊಟ್ಟಿದ್ದು ಬಾಕಿದ ಫಿಲ್ಮ್ ಇಂಡಸ್ಟ್ರಿ ಒಪ್ಪೇರು ಡೈರೆಕ್ಟ್ ಒಪ್ಪೇರು ಆನ ತುಳು ಇಂಡಸ್ಟ್ರಿಗೆ ಕೂಡ ತುಳು ಪಿಕ್ಚರ್ ಎಂಚ ಮಲ್ಪೋಡು ಬಂದು ಮೇಲೆ ಕಲ್ಪಾದ ಕೊಟ್ಟಿಯರು ಮಸ್ತ್ ಥ್ಯಾಂಕ್ಸ್ ಆ ಪಿಕ್ಚರ್ ಕನ್ನಡ ಎಂಕುಲಿನ ಮಾತ ಬಂದು ಎಂಗ್ಲೇನ್ ಮಸ್ತ್ ಪೆರ್ಮೆ ಆವೊಂದುಂಡು ಸಂತೋಷ ಕಾವಾಡು ಗೌತಮ್ ಕಾವಾಡು
ಅಂಜೆ ನಮ್ಮ ಸಂತೋಷ ಅಂದ್ರೆ ವಿಜೇಶ್ ದಿವೇಶ್ ಶಿರೀನ್ ಮಾತೆಲ್ಲ ಅನಿಲ್ ಅನ್ನೆ ಮಾತೆಲ್ಲ ಸೇರಿ ಮಲ್ತ ಕಮ್ಮಿ ಕೂಡು ಬೆಸ್ಟ್ ನಮ್ಮ ಒಂದು ಫಿಲ್ಮ್ ಮೀಡಿಯಾ ಕನ್ನಡ ಟ್ರೈ ಮಾಡ್ತಾ ಎಂಕ್ಲೆಗ್ ಮಸ್ತ್ ಖುಷಿ ಒಂದುಂಡು ನೀವು ಈತು ಬೈದಿನಕ್ಲಿಲ್ಲ ಅಂಚಿನಿ ಕುಡಮೂಜಿ ಶೋ ಬರ್ತಿನಕ್ಲಿಲ್ಲ ಉಡಲ್ ಸೊಲ್ಬಿಲು ಥ್ಯಾಂಕ್ ಯು ಮಾಧುರಿ ഞാൻ എപ്പോഴും സംതിങ് ഡിഫറെന്റ് ಮೂವಿ ಬೋರ್ಡ್ ಒಂದು ಮೂವಿ ಓಕೆ ಇಷ್ಟ ಪಂಡ ಕೇರಳದ ತಮಿಳ್ನಾಡು ಎಂಚ ಮಲ್ಪೇರು ಮೂವಿ ಒಂದು ತುಳುಟು ಡಿಫ್ರೆಂಟ್ ಆದ ಬರೋಡು ಒಂದು ಎಪ್ಪೊಂದು ಕಾತೊಂದು ಒಂದು ಎಂಕ್ಲು ಮಲ್ದೆ ನಾವು ಪುರುಷರ ಕಟ್ಟುನ ಒಂದು ಮಾತಾಡೋದ ಕನೆಕ್ಟ್ ಆವೊಂದುಂಡು ಏಟೆ ಡೈರೆಕ್ಷನ್ ಖುಷಿ ಆವೊಂದುಂಡು ಒಂಜಿ ಮಾತೆರ್ಲ ತೂವು ಕನೆಕ್ಟ್ ಆಗ ಮೂವಿ ಮಾತೆರ್ಲ ತೂವೋಡು ಮೂವಿ ಎಂಕ್ ಮಸ್ತ್ ಖುಷಿ ಆನಂದ್ ಫಿಲ್ಮ್ ತೂದು ಐಟ್ ಎವ್ರಿ ಡೀಟೇಲಿಂಗ್ ಪಂಡ ಇಲ್ಲದ ದುಂಬುದ ಕಾಲೋದ ಇಲ್ಲು ಬೊಕ ಪಿಲಿ ಎಸ ಬೊಕ ಕುಡ್ನಿದ ಭಜನೆ ಪೂರ ತೋಚ್ಪಾದೆ ಬೊಕ ಒಂದು ಸ್ಟೋರೀಸ್ ಅತೆ ಕೆಲವು ಊರುಡ್ ಮಸ್ತ್ ಇಪ್ಪುಂಡು ಮಸ್ತ್ ರಿಯಾಲಿಟಿ ಉಂಡು ಬೊಕ ಅಂಚಿತ್ನ ಜನಕ್ಕುಲ್ಲ ಒಪ್ಪುವೆರು ಅಂಡ ಲಾಸ್ಟ್ ಒಂಜಿ ಎಡ್ಡೆ ಮೆಸೇಜ್ ಕೊಯ್ಯರು ಯಾಪಲ ಏನಲ ರಾಂಗ್ ಅಂಡ ನಮ್ಮ ವಾಯ್ಸ್ ದೇರ್ಪೋಡು ವಾಯ್ಸ್ ರೇಸ್ ಮಾಡ್ಕೊಂಡು ಬೊಕ ಆಕ್ಷನ್ ಅವೇ ಒಂಜಿ ನಮ್ಮನ ಧರ್ಮ. ಥ್ಯಾಂಕ್ ಯು ಸೋ ಮಚ್. ಜೈ ದಸ್ಕತ್ ಮಸ್ತ್ ಎಡ್ಡೆ ಎತ್ತುಂಡು ಆರು ಡೈರೆಕ್ಟ್ ಮಂದಿನ ಬೊಕ ಪ್ರಜ್ನೇಶ್ ಅಣ್ಣನ ಬೊಕ ಪ್ರೊಡ್ಯೂಸರ್ಸ್ ನಗುಲ್ನ ಒಂಜಿ ಪಿಲಿಯಸ್ ಹತ್ತುದು ಒಂಜಿ ಖುಷಿ ಅಣ್ಣ ಮನ ತುಳುನಾಡಾಗ ರಿಪ್ರೆಸೆಂಟೇಷನ್ ಮನ್ಪುನ. ಥ್ಯಾಂಕ್ ಯು. ಒಕ್ಕೊಂಜಿ ನಮ್ಮ ತುಳುನಾಡದ ಸಂಸ್ಕೃತಿದ ಒಟ್ಟಿಗೆ ಇತ್ತದ ಜವನಿಯರಿಗೆ ಬೋಡಿತಿನ ಒಂಜಿ ಕುಶಲ ಅವಡ್ ಅತ್ತೊಂಜಿ ಜವನಿಯರ್ನ ಒಂಜಿ ಕೂಟ ಎಂಚ ಒಪ್ಪುನು ಅಂಚ ಬೊಕ ಇಲ್ಲದ ಮಿತ್ತಿ ಎಂಚ ಪ್ರಭಾವ ಬೂರುನು ಮಾತೆರ್ಲ ಒಂಜಿ ಗಮ್ಮತ್ತು ಒಂಜಿ ತೊಜಪದೇರು ದಸ್ಕತ್ ಪನ್ಪಿನ ಒಂಜಿ ಅನ್ಎಜುಕೇಟೆಡ್ ಎಂಚೊಪ್ಪೇರು ಏರಿಯಾಡ್ ಜನಕ್ಲೇನು ವಾರಿಗಿದ ಶೋಷಣೆ ಮಲ್ಪೇರು ಐತ್ ಆ ಶೋಷಣೆ ಹಿಡ್ದು ವಾ ರೀತಿದ ಇಫೆಕ್ಟ್ ಫ್ಯಾಮಿಲಿಗ್ ಆ ಒಂಜಿ ಬಡ ಫ್ಯಾಮಿಲಿಗ್ ಬೂರುನು ಇಂಚಿತ್ತಿನ ಒಂಜಿ ಪಾರಿ ಪೊರ್ಲುದ ಗಮ್ಮತ್ತುಲ ಒಟ್ಟಿಗೆ ಪಾರಿ ಒಂಜಿ ಪೊರ್ಲುಡು ಯಜಪಾದ ಕೊಡ್ತೇರು ಅರ್ನ ಪ್ರಯತ್ನ ನನಾತ್ ಎಡ್ಡೆ ಬರಡ್ ಅಂಚೆನೆ ನನ್ನ ದುಂಬುಗಳ ಅರ್ನ ಬರ್ಪಿಂಚಿತ್ತಿನ ಮೂವಿ ಅವಡ್ ಎಡ್ಡೆ ರೀತಿದ ಸಕ್ಸಸ್ ಬರಡ್ ಅಂದೆಂಕ್ಲನ ಆಶೀರ್ವಾದ. ಇನಿ ದಸ್ಕತ್ ದುಬೈಡ್ ಸೂಪರ್ ಡೂಪರ್ ಹಿಟ್ ಆತಂಡು ನಮ್ಮ ಅನೀಶ್ ಅಣ್ಣ ಮಸ್ತ್ ಖುಷಿ ಉಳ್ಳಾರ. ಇನ್ನು ಆಕ್ಚುಲಿ ರಿವ್ಯೂ ಎಂಚ ಕೊಡ್ತೇರು ಬಂಡ ಇನಿ ಅನೀಶ್ ಅಣ್ಣನ ತೂದು ಪಬ್ಲಿಕ್ ದಾದ ಮಂತೇರು ಪಂಡ ನನ್ನ ಕಾಮಿಡಿ ಕಿಲಾಡಿ ಖ್ಯಾತಿ ಹತ್ತು ದಸ್ಕತ್ ಖ್ಯಾತಿಯ ಅನೀಶ್ ಪೂಜಾರಿ. Karavalicousinz. Yes.